ಎಕ್ಕಡ್ದಂಚ ತೋಂದಿಲ್ಲ ಮಾರ ಯಾನ್ ಒರಿ ಮುಳು ಕುಲೊಂದೆ ಈ ಮಣಿ ಪದೆ ಕುಲೊಂದು ಆ ಮೊಬೈಲ್ ತೋಂದಿಲ್ಲ ಎಂಚಿನ ಉಂಡು ಮಾರ ಈಗ ತಲ ಪಾತೇರಾ ಪೂಜೆ ನಾನು ಇದನ್ನ ಗಂಟು. ಬೇಲೆ ಬದುಕೇನೆ ನೀ ಬೇಲೆಗೆ ಬೇಲೆಗಿಯ. ನೀ ರಜೆ ಬೇಲೆಗೆ. ರಾಜ್ಯನ ಆ ಇತ್ತೆ ಪೋಯಿನೇತ ಬೇಲೆಗೆ ಐನೊಟ್ಟಿಗೆ ಬೇಲೆ ನನಗೆ. ಎಪ್ಪಡ ಏರ್ ಮಾರೆ ಪಾತೇರು. ఒక ಈ ನಮ್ಮನೆ ಮೊಬೈಲ್ ತುಂಡ ಆಯ್ ಪೋಯಿನ ಗೊತ್ತವ എനിക്ക്. ಅದ್ಯಾ ಖಾಲಿ ಮೊಬೈಲ್ ತೂಪುನಿಯ ಆಯ್ತು ಒಂಜಿ ಸೌಂಡ್ ಅಂಡ ದೀಲ ಮಾರೆ ಯಾನೊಂಡ್ಲ ಕೇಣುವೆ. ಸೌಂಡ್ ಯಾವು ಎಂಕ್ ಕೇನುಂಡು ಈರ್ನ ಪುಡಾದು ನತ್ತ. ಆ ಉಂಡಿಯ ಉಂಡು ದೀಪಾವಳಿಗೆ ಪುಡಪಾಯರ ಉಂಡು ಜೋಕು ಮತ ಬತ್ತೊಂಬೈದ. ನಾನ್ ಜಾಗಿದೆ ಬತ್ತು ತಿರುಗಿ ದೂರ ಅಣ್ಣ ಹೊರ ಪೋಪರ ಮುಲ್ತೊರ್ದು ದೂರ ಬಾರ ಇರೆಗೆ ದೂರ ಬಿದ್ದಾಡ್ತೀನಿ ದೂರ. ಯಾನ ದಕ್ಕೆಗೆ ದಕ್ಕೆಗಿಯ ಆ ಸಂತು ಮೀನು ಕರ್ಪೆ ಅಂತೆ ಮೊಲ್ಲ ಮಲ್ಲ ಈ ಬರ್ಪಣ. ಏರ್ ಸಂತುವ ಅಯ್ಯೋ ದಾದ ಪಂತೇನಾ ಈ ಜನಕ್ಕೆ ದಾದ ಕೇಂದ್ರನ ಆ ದೇವರಿಗೆ. ಬರ್ಪೂಜಿನ ಬರ್ಪೂಜಿ ಬಣ್ಣ ಐಕ್ ನೆಲ್ಪುಣಿ ದಾಯಗಿಯ ಯಾನ್ ಏರ್ನಾಡ ಗಾಡಿ ತಿಂಗಡ ಪೋಪೆ. ಅಲ್ಲ ಲೆಂಚ ಮತ್ತೆ ಆರು ಹೊರ ಹೊರ ದಕ್ಕೆಗೆ ಬೋಪೇರು ಆರ್ಡ ಕೇ ನೋಡಿದ್ದೆ ಬೋಪೇರ. ಓ ಅಣ್ಣ ಆರೆಗೆಂತೂ ಕೇನುಜಿ ಈರ್ನೆಂತೂ ಪುಡದು ನಾನು ನಿಕ್ಲು ಆದ ಪಾತೇರು ವಾರ ಆ ದೇವರಿಗೆ ಗೊತ್ತು. ಎಂಚ ಬಣ್ಣ ఆయన ಪಿರವಡು ಒಂದು ಪೂಪುನಿ ಉಂತಲೆ ಉಂತಲೆ. ನಮಸ್ಕಾರ ನಮಸ್ಕಾರ. ದಕ್ಕೆಗೆ ಮೀನಿ ಪೋಪರ ಮೀನು ಕಣ ಇರ್ತದೆ ಯಾನ್ ಪಿದಾಡ್ತೀನಿ. ಇಜ್ಜ ಪೋಪು ಜನ ಯಾನ್ ಏನಿದ್ದೀನಿ ದಕ್ಕೆ ಪಿದಾಡ್ತೀನಿ ತೀರ್ವರ ಪೋಪರ ಅದ ದಕ್ಕೆಗೆ ಅಂಚ ಉಂಟ ನೀನು. ಇಜ್ಜಿ ಯಾನ್ ಪೋಪುಜಿ ಯಾನ್ ದಕ್ಕೆ ಮೀನ್ ಗಣರೆ ಬಿದಾಡ್ನಿ. ಸಂತು ಮೀನು ದತ್ತು ಕೊಪ್ಪೆ ಮಂತೆ ಬರ್ಪಣ. ಇಜ್ಜ ಎಂಕಾಪುಜಿ ಎಂಕ್ ಇಲ್ಲಡೆ ದಕ್ಕೆ ಪೋದು ಮೀನ್ ಗಣರೆ ಬಂತೆ ನನವರ ಪೋಯ್ ಅವ ನನವರ ಇತ್ತಿನ ಬರ್ತೆ. ಹಾವ ಹಾವ ಮಲ್ಲತ್ತು ಈಪೋ ಯಾನ್ ಬೇತೆ ಇರಂಡ ತಿಕ್ಕು ಇರಂಡ ತೂಪೆ.